ಗುಡ್ ನ್ಯೂಸ್ ದಾಟ್ ಪಂಡ ಇಸ್ರೇಲ್ ಉಂಡತೆ 21ಗೆ ಅವು ಮೂವಿ ರಿಲೀಸ್ ಆಪುಂಡು. Welcome back to my channel. Ini nama pondula movie ke awal middle class. Nama school wari aan second standard aan 8th movie dulle. Ek nama pondula. Aina puda Rishabh Rao. Aina movie tu aina enjoy acting on fe out pondula. Ek nama pondula. So guys now yan scooty kulondula. बड़ा उन्हें ब्राउन चिकन फ्रेंच फ्राइज मोजितो मस्त बड़ा उंड गाइस नमैत मिडल क्लास मूवी तूदित्ते एक तूले तो पूरा इमोशनल पूरा उंडु लाइक कॉमेडी रोमांटिक फन्नी बुका fighting boka emotional lighting guys. So niku good news that panda Israel undate 21ಗೆ ಅವು ಮೂವಿ ರಿಲೀಸ್ ಆಪುಂಡು ಇಸ್ರೇಲ್. ಸೊ ಮಾತೆಲ್ಲ ಇಸ್ರೇಲ್ ದಕ್ಕಲು ಮಾತೆಲ್ಲ ಅಲ್ಪ ತೂಲೆ ಕುದ್ಲ ದಕ್ಕಲು ಬೊಕ ಊರು ದಕ್ಕಲು ಮುಲ್ಪ ತೂಪೇರು ಕೂಡ ರಡ್ಡು ಗುಡ್ ನ್ಯೂಸ್ ಉಂಡು. ಏತ್ ಲೈಕ್ ಒಂಜಿ ಎಲ್ಲಿ ಆಂತೂತರತೆ ಆಯ್ ರಿಷಬ್ ರಾವ್ ಪಂದ್ ಆಯ್ 2 years ಉಪ್ಪುಂಡು ಆಯ್ ನಮ್ಮ ಸ್ಕೂಲ್ ಡೈ ಲೂತ್ ಸೆಂಟ್ರಲ್ ಸ್ಕೂಲ್ ಡೈ ಬೊಕ ಕುಡಂಚಿ ಪಂಡ ಒಂದು ಬ್ಯಾಕ್ಗ್ರೌಂಡ್ ಡ್ಯಾನ್ಸರ್ಸ್ ಉಂಡತೆ ಸಾಂಗ್ ದ ಡ್ಯಾನ್ಸರ್ಸ್ ಅವು ನಮ್ಮ ಡ್ಯಾನ್ಸ್ ಕ್ಲಾಸ್ ದಕ್ಕಲು ಪುದರ್ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೂ ಉಂಡು ಬಿಸಿ ರೋಡು ಲೈಕ್ ನಿಕ್ಕುಲ್ಲ ತೂಲೆ ಗೈಸ್ ಮಸ್ತ್ ಎಡ್ಡೆ ಉಂಡು ಬೊಕ ಎಗ್ ಸೋಕಾಯ್ನ ಪಂಡ ಅವು ಫೈಟಿಂಗ್ ಸೀನ್ ಗೈಸ್ ಐತು ಜಾನಿ ಉಂಡು ಜಾನಿ ಪೂರ ಉಂಟು ನಿಕ್ಕುಲ ಅವೆನ್ ತೂಲೆ ಗೈಸ್ ಬಾಯ್.